ಓ ನಾಟಕ ಒಂದು ಬೊಳ್ಳಿ ಮಲೆತ ಶಿವಶಕ್ತಿರು ಸೈಡ್ ಪೋಯ್ ಆ ಸೈಡ್ ಎಲ್ಲೇ ಪೋಪು ನಾನ ಜ್ವರ ಕಮ್ಮಿ ಆತನಿತ್ತೆ ತುಲೆ ಗೊಬ್ಬೊಂದುಲ್ಲೆ ಪುಚ್ಚೇಡ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಕಂಡೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ದಯಪಂಡ ಇನಿ ಒಂಜಿ ಸ್ಪೆಷಲ್ ಡೇ. ಇನಿ ಏನ ಅಣ್ಣನ ಬರ್ಡೇ, ಇನಿ ಏಪ್ರಿಲ್ 16th ಇನಿ ಆಯನ ಬರ್ಡೇ ಉಂಡು. ಅಂಚ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ದಾಲೆಜ್ಜಿ ಬಯ್ಯಗೊಂಜಿ ಸಿಂಪಲ್ ಆದೊಂಜಿ ಕೇಕ್ ಕಟ್ಟಿಂಗ್ ಮನ್ಪುಗ ಅಂದ್ ಪ್ಲ್ಯಾನ್ ಮಾಡ್ತದೆ ಆತೆ ಬೇತೆ ದಾಲೆಜ್ಜಿ. ಒಂಜಿ ವರ್ಷ ಎಲ್ಲ ಮನ್ಪುಂಡತ ಕೇಕ್ ಕಟ್ಟಿಂಗ್. ಅಂಚ ಈ ವರ್ಷ ಎಲ್ಲ ಮನ್ಪುಗ ಅಂದ ಆತೆ. ಬೊಕ್ಕ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಮುರಾಣಿ ಬಂದಿತ್ತೇರು ಮಸ್ತ್ ದಿನ ಅಂಡ್ ಪಂಡದು ಆರ್ನ ಬಾಲ್ಯದ ಬರ್ಡೇಗೆ ಐಕ್ಯಾನ್ ವಿಶ್ ಮನ್ಪುಲೆ ಅಂತ ಕೇಂದಿತ್ತೇರು. ಐಕ್ಯಾನ್ ಏಪ ಅಂದ್ ಕೇಂದಿತ್ತೆ ಆರು ಏಪ್ರಿಲ್ 16th ಅಂತ ಬಂದಿತ್ತೇರು. ಅಂಚ ಎಂಗೆ ಕರೆಕ್ಟ್ ನೆನಪಿತ್ತು ನೀನೆ ಅಣ್ಣನೆಲ್ಲ ಬರ್ಡೇ ಆಯ್ತಾ ಅಂಚ ಕರೆಕ್ಟ್ ನೆನಪಿತ್ತುಂಡು. ಅಂಚ ವಿಶ್ ಮನ್ಪುಲೆ ಅಂತ ಕೇಂದಿತ್ತೇರು. ಹೆಂಗೆ ಮಸ್ತ್ ಖುಷಿ ಆಯ್ನೆ ಒಂಜಿ ಎಂಡಲ ಒಂಜಿ ಏರಲ್ಲ ವಿಶ್ ಮನ್ಪುಲೆ ಅಂತ ಕೇನ್ವೇರ ಯಾನ್ ದಾದ ಎಂಕ ಒಂಜಿ ಖುಷಿ ಆಂಡ್ ಐಕ್ ಏನಿತ್ತು ವಿಶ್ವಂತಂದಲ್ಲಿ ಯಾರನ್ನ ಪ್ರೀತಿಕಾ ಸತೀಶ್ ಪೂಜಾರಿ ಬಂದು ಆರ್ಕೇಂದಿತ್ತೀನಿ ಆರ್ನ ಬಾಲೆಗ್ 3 years ಆಪುಣ್ಗೆ ಇನಿಕ್ ವಿಹಾನ್ ಪಂದ್ ಪುದಾರ್ ಪಂದಿತ್ತೇರು. ಹ್ಯಾಪಿ ಬರ್ಡೇ ವಿಹಾನ್ ಬಾಬಾ. ಇರೆಗ್ ದೇವೇರು ನನಾತ್ ಖುಷಿ ಆರೋಗ್ಯ ವಿದ್ಯೆ ಬುದ್ಧಿ ಐಶ್ವರ್ಯ ಮಾತ ಕೊರ್ದು ಇರೇನು ಕಾಪಾಡೋದಕ್ಕೆ ಏನೊಂದಿಲ್ಲ. ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ಡೇ ವಿಹಾನ್ ಬಾಬಾನ ಬರ್ಡೇ ನೆಂಚ ಸೆಲೆಬ್ರೇಟ್ ಮಾಡ್ತಾರಂದು ಹೆಂಗೆ ಕಮೆಂಟ್ ಮಾಡ್ತದ ಪಲ್ಲೆ. ಅಂಚ ಆರೊಂಜಿ ಕೇಂದಿತ್ತೇರು ವಿಶ್ ಮನ್ಪುಲಿ ಅಂಚ ಇತ್ತೆ ವಿಶ್ ಮಂತಂದು ಲ್ಯಾನ್ ಇರೇ ಖುಷಿ ಆಂಡಂದು ಎನ್ನಿವೆ. ಅಂಚ ಬೊಕ್ಕ ದಾಲ ಇಜ್ಜಿ ಇನ್ಯವಿ ನಾನ್ ವೆಜ್ ಮತ್ತು ದಾಲ ಮನ್ಪೆರೆ ಇಜ್ಜಿ ಆ ಎಂಟು ನಾನ್ ವೆಜ್ ತಿನ್ಪುಜೆತ. ಬೊಕ್ಕ ಎಂಕ್ಲೆಗ್ ನಾನ್ ವೆಜ್ ಮನ್ಪುಲಕಲ್ಲ ಇಜ್ಜಿ ಮುಲ್ಪ ಇಲ್ಲಂಜಿ ಹನುಮಂತನ ಮಂದಿರದ ಪುರ ಲೋಕಾರ್ಪಣೆ ಉಂಡತ. ಅಂಚ ಎಂಕ್ಲೆಗ್ ಇತ್ತೆ ವೆಜ್ಜೆ ತಿನ್ನರೆ ಲಂಜಿ ಮುಟ್ಟ. ಅಂಚ ಖಾಲಿ ಒಂಜಿ ಕೇಕ್ ಕಟ್ಟಿಂಗ್ ಮನ್ಪುನೆ ಆತೆ. ಬೊಕ್ಕ ಇಂಬೆ ತನೀಶ್ ಬೈದೆ ಆತ ಮುರಣಿ ಏನ ಆಂಟಿ ನಮಗೆ ಆಯ್ ಉಲ್ಲೆ ಕೋಡೆ ಕುಲ್ಲುದಿತ್ತೆ ಆಯ್ಗೆ ಒಂಚೂರು ಜ್ವರ ಬೈದುಂಡು. ಅಂಚ ಕೋಡೆ ಕುಲ್ಲುದಿತ್ತೆ ಇನಿ ಪೋಪೆಗೆ ಅಮ್ಮ ಕೊನೋದು ಬುಡ್ದು ಬರ್ಪೆ ಪಂಡೇರು ವಿಟ್ಲಾಗ. ಅಂಚ ಇನಿ ಪೋಂದುಲ್ಲೆ ಬೊಕ್ಕ ಎಲ್ಲಂಜಿ ನನ್ನ ಬರ್ಪೆಗೆ ಮುಲ್ಪದ ಪ್ರೋಗ್ರಾಮ್ ತೊಂಡತನ ನೀ ಬತ್ತುಂಡ ಕುಲ್ಲುವೆಂದು ಪಂತೆ. ಅಂಚ ಯಾನ್ ಆ್ಯಕ್ಚುಲಿ ಪಿದಾಡೊಂದಿತ್ತೆ ಬೇಲೆಗ್ ಎಂಕೊಂಜಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಅಂದ್ ನೆನಪಾಂಡು ಐಕ್ ರಪ್ಪ ಇಡೇಗ್ ಬತ್ತೆ ವ್ಲಾಗ್ ಮನ್ಪುಗ ಅಂದ್ ಒಂದು ದಾದ ಪಂಡ ಮುರಣಿ ಎಂಕಲ್ ನಾಟಕಕ್ಕೆ ಪೋದಿತ್ತ ಸಂಡೆ ನಾಟಕಕ್ಕೆ ಪೋದಿತ್ತ ಮಸ್ತ್ ಎಡ್ಡೆತ್ತಂದು ಎಂಚಿನ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ಬಂದು ನಾಟಕದ ಪುದಾರು ಆನಿ ಚೂರು ಕ್ಲಿಪ್ಪಿಂಗ್ಸ್ ಇದೆ ಐನ್ಯಾನ್ ಆ್ಯಡ್ ಮನ್ಪೆ ಆನಿ ವ್ಲಾಗ್ ಮನ್ಪೊಡು ನೀನು ಇಂಕ ವ್ಲಾಗ್ ಬೊಕ್ಕ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ. ಅಂಚ ಆಯ್ತಾ ಕ್ಲಿಪ್ಪಿಂಗ್ಸ್ ಮತ್ತು ಆ್ಯನ್ ಈ ವ್ಲಾಗ್ ಇತ್ತೆ ಆ್ಯಡ್ ಮನ್ಪೆ ಯಾನ ನನಕ್ಲೆಗ್ ಬೈಯಗೆ ತಿಕ್ಕುವೆ ಆತ್ನೇಟ ಒಂದು ವೀಡಿಯೋಸ್ನು ತೂವೊಂದಿಪ್ಪಲೆ ನಾಟಕದ ಯಾನಿಕ್ಲೆ ಬೊಕ್ಕ ತಿಕ್ಕುವೆ. ಬಾಯ್ ಇನಿ ಎಂಕಲ್ ನಾಟಕದ ಪೋಂದುಲ್ಲ ಓ ನಾಟಕ ಒಂದು ಬೊಳ್ಳಿ ಮಲೆತ ಶಿವಶಕ್ತಿರು ಪೂರ ಭೂತದ ಭೂತ ಚಾಪಿದಾರ್ದ ಪೋಪುನಿ ಅಮ್ಮ ಬರೋದಿಲ್ಲ ರೆಡಿ ಆವೊಂದುಲ್ಲೇರು ಅಮ್ಮ ರೆಡಿ ಆದ ಬುಕ್ಕ ಪೋಪುನಿ ಇಂಕಲ್ ದದಿ ನಾ ತುಲಿದಿ ಯಾನ್ನ ಬರ್ತೆ ಆ ಸೈಡ್ ಪೋಯ್ ಆ ಸೈಡ್
ತೂಯೆರತ ನಾಟಕ ಎಂಚೈತನ ಪನ್ಲೆ ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಮಾತ್ರ ದೇದೀನಿ. ಇತ್ತೇನು ಬೇಲೆದಲ್ಪ ಅದು ಕೇಕ್ ಕೊನೆರೆ ಪೋತೆ ಅಣ್ಣನ ಬರ್ಡೇಗೆ ಕೇಕ್ ಕಟ್ಟಿಂಗ್ ಮನ್ಪೇರುಂಡು ಅಂಚ ಅದು ಕೇಕ್ ನೆರೆ ಬೈದೆ. ಹಾಯ್ ಗೈಸ್ ಆ್ಯಂಡ್ ಇತ್ತ ಬೇಲೆ ಇರ್ದ ಬತ್ತಿನಿ ಆತ್ರೆ ನಿಕ್ಲೆಗ್ ಸಾಂಗ್ ಏನೊಂದಿಪ್ಪು ಮುಲ್ಪ ತಿರ್ತ ಭಜನೆ ಅವನುಂಡ ತಲ್ಪ ದೀತೇನು ಸಾಂಗ್ ಭಕ್ತಿಗಿತ್ತೆ ಅಂಚ ಅವಕ್ಕೇನೊಂದಿಪ್ಪು ಏನ ವಾಯ್ಸ್ಗೆ ಏನು ನೆಜ್ಜ ಗೊತ್ತಿಗೆ ಏನು ಒಂದು ಬೆತುಲಿ ಬೆ ಪೋತಿಜೆ ಬೇನಿ ಕುಲ್ಲುದೆ ಆನೆ ಕಟ್ ಬಂದಿತ್ತೆ ತಾಯಿ ಪೋಪೇಂದು ಆಯ್ ಕುಲ್ಲುದೆ ಆ ಎಲ್ಲೆ ಪೋಪು ನಾನು ಜ್ವರ ಕಮ್ಮಿ ಆತನಿತ್ತೆ ತುಲೆ ಗೊಬ್ಬೊಂದುಲ್ಲೆ ಪುಚ್ಚೇಡ ಬೊಕ್ಕ ಆಯ್ನ ಅಂಚಪ್ಪ ಮನ್ಪೋಚ್ ಒಂದು ಎಂಕಲ್ ಇತ್ತೆ ಏನು ಬೇಲೆದು ಬರ್ತದಿತ್ತೆ ಮೀದು ಫ್ರೆಶ್ ಆದ ಇತ್ತೆ ಭಜನೆಗೆ ಬಿದ್ದಾಡ್ತೆ ನಾನು ಎಂಕ್ಲೆ ಭಜನೆ ಕೊರಂಡು ಗೋಡೆ ಪೋತಿಜಿ ಬೇಗ ಜ್ವರ ಇತ್ತದತ್ತ ಅಂಚ ಇಲ್ಲಲೆ ಇತ್ತ ಇನಿ ಅವು ಅಣ್ಣನ ಬರ್ಡೇದ ಕೇಕ್ ಕಟ್ಟಿಂಗ್ ಮಂತದ್ದು ಎದೊಕ್ಕ ಪೋಡು ಈಜಿಂದ ಬರ್ತದ ಎಂಕ ಕೇಕ್ ಕಟ್ಟಿಂಗ್ ಮನ್ಪೋಡು ಕೇಕ್ ಕೊನಂತದ್ದು ಫ್ರಿಜ್ ಇರ್ದಿತ್ತೆ ಇನಿತ ವ್ಲಾಗ್ ಏನು ಇಡೆಗೆ ಹೆಣ್ಣು ಮಂತ್ವೆ ಸೆಲೆಬ್ರೇಷನ್ದ ವಿಡಿಯೋ ಏನೆಲ್ಲೇ ಮಾಡುವೆ ಇನಿತ ವ್ಲಾಗ್ ಇಡೆಗೆ ಹೆಣ್ಣು ಮಂತದಿಲ್ಲ ಇನಿತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಗಿತ್ತು ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.